ನಮಸ್ಕಾರ ಮಾತಾ ನಮ್ಮ ತುಳುನಾಡ ಕಲೆಗೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಅಂದಾದ ಪನೊಂದುಲ್ಲೆ ಪಂಡ ಕೆಬಿ ಕೊರುಂಡ ಗೊತ್ತಾಪುಂಡು ಅಂಚನೆ ಕೆಬಿ ಕೊರಿವೊಕ ನಿಕಲ್ನ ಮನಸ್ಸಿಗೊಂಜಿ ಚೂರು ಅಂಡಲ ಖಂಡಿತವಾದ್ಲ ಖುಷಿ ಆಪುಂಡು. ಸೊ ಶುರು ಮಲ್ಪುಗನ ನಿಕುಲು ಸರಿಸಾದಿಡು ನಡತುಂಡ ಜೀವನ ನಿಕಲೆಗ್ ಅರ್ಹವಾಯಿನ ಮಾತೆಲ್ಲ ಕೊರ್ಪುಂಡು. ಕೆಲವುದಕ್ಕುಲು ನಿಕಲೆನು ಪೂರ್ಣ ಮಲ್ಪುವೆರು ಅಕಲೆನ್ ಪತ್ತೋಡು ನಿಕಲ್ನ ಜೀವನಡು ಅಕಲ್ನ ಅಗತ್ಯ ಒಪ್ಪುಂಡು ಬೊಕ್ಕ ಪ್ರತಿಯಾದ ಅಕಲೆಗ್ ನಿಕಲ್ನ ಅಗತ್ಯ ಒಪ್ಪುಂಡು. ನಿಕಲೆಗ್ ಗೊತ್ತುಂಡ ಆಸ್ಪತ್ರೆದ ಗೋಡೆಲು ಕೇನುನಾತು ಪ್ರಾರ್ಥನೆ ದೇವಸ್ಥಾನದ ಗೋಡೆಲು ಕೇಂದು ಪೂಜಿ. ಒಂಜಿ ಪೂವು ಬೊಕ್ಕೊಂಜಿ ಪೂ ತೊಟ್ಟು ಸ್ಪರ್ಧೆಗೆ ಜಪ್ಪುಜಿ. ಶೋಕುಡು ಅರಳುನಾತೆ ಐತ ಕೆಲಸ ನಮ್ಮ ವ್ಯಕ್ತಿತ್ವಲ ಅಂಚನೆ ಉಪ್ಪೋಡು. ದಾನ ಧರ್ಮಗ್ ಕಣ್ಣಿಚ್ಚಿ ನ್ಯಾಯ ನೀತಿಗ್ ಸಾವಿಚ್ಚಿ ಜೀವ ಎಲ್ಯ ಜೀವನ ಮಲ್ಲ ಸೈತಿನಾಯ್ಗೊಂಜಿ ಸಾದಿ ಸಾದಿ ಸಾಯ್ನೆಗ್ ಸಾವಿರ ಸಾದಿ. ಏಪನಿಕ್ ಶತ್ರುಲೆನ ಸಂಖ್ಯೆ ಜಾಸ್ತಿ ಆವೊಂದು ಪೋಪುಂಡ ಆನಿ ಈ ನಡತಿನ ಸಾದಿ ಬೊಕ್ಕ ನಿನ್ನ ಗುರಿ ಸರಿ ಉಂಡು ಅಂದ ಅರ್ಥ. ಈ ಬಡವೆ ಆದು ಪುಟ್ಟಿಯಂಡ ಅವು ನಿನ್ನ ತಪ್ಪತ್ತು ಆಂಡ ಈ ಬಡವೆ ಆದು ಸೈತುಂಡ ಅವು ಖಂಡಿತ ನಿನ್ನನೇ ತಪ್ಪು. ಪ್ರತಿ ಒಂಜಿ ಕತ್ತಲೆದ ಇಲ್ಲಗೂ ಬೊಲ್ಪುದ ಸಾದಿಗಾದು ಒಂಜಿ ಕಂಡಿ ಉಪ್ಪುಂಡೆ. ಅವೇ ರೀತಿ ನಮ್ಮ ಕಷ್ಟದ ಜೀವನಡ್ಲ ಸುಖದ ಸಾದಿಗಾದು ಒಂಜಿ ಸಾದಿ ಉಪ್ಪುಂಡೆ. ಅರ್ಜುನೇ ಒಂಜಿ ದಿನ ಕೆನುವೆರ್ಗೆ ಪೂರ ಹಣೆ ಬರಟು ಬರೆತಂಡು ಪನಿ ಬೊಕ್ಕ ಪ್ರಯತ್ನ ಮಲ್ತದಾದ ಫಲ ಅಂದು. ಶ್ರೀ ಭಗವಾನ್ ಕೃಷ್ಣ ಉತ್ತರ ಕೊರ್ಪೇರ್ಗೆ ಏರೆ ಗೊತ್ತುಂಡು ಪ್ರಯತ್ನ ಮಲ್ತುಂಡ ತಿಕ್ಕುಣು ಅಂದು ಹಣೆ ಬರಹಟು ಬರೆದಿತ್ತುಂಡ ಪ್ರಯತ್ನಂ ಸರ್ವಸಿದ್ಧಿ ಸಾಧನಂ. ನಡತು ಪೋತಿನ ಮರತು ಪೋತಿನ ಮುಗಿದು ಪೋತಿನ ಬುಡ್ದು ಪೋತಿನಕುಲು ಮರತು ಪೋತಿನಕಲೆನು ಮರತು ಬುಡ್ಲೆ ಆಂಡ ಐಡ್ದು ಬೊಕ್ಕ ಅಕಲೆಡ್ದು ಕಲ್ತಿನ ಪಾಠ ಮರಪೊಚ್ಚಿ. ಇನಿಕೆಂಕೀತೆ ವಿಷಯ ಪನರೆ ಇತ್ತೀನಿ ಒಂಚೂರು ಆಂಡಲ ನಿಕಲ್ನ ಮನಸ್ಸಿಗೆ ಖುಷಿ ಆಂಡ ಪ್ಲೀಸ್ ಈ ವಿಡಿಯೋನ ಪಿರೋರ ಪನೊಂದುಲ್ಲೆ ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ತೊಟ್ಟಿಗೂ ಶೇರ್ ಮನ್ಪುಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಲಾಟ್ಸ್ ಆಫ್ ಲವ್. ಟೇಕ್ ಕೇರ್. ಮಾತೆಲ್ಲ ಬಾಯ್.